ಹಾಯ್ ನಮಸ್ಕಾರ ಮತ್ತೆರಿಗ್ಲ ಇನಿ ನಮ್ಮ ಕುಡ್ಲದ ನನಂಜಿ ಫೇಮಸ್ ರೆಸಿಪಿ ಕಡಲೆ ಮನೆಯಲ್ಲಿ ಸುಕ್ಕ ಎಂಚ ಮಲ್ಪುನ್ ಪಂದು ತೂಕ ತುಲೆನ್ ಮುಲ್ಪ ಒಂಜಿ ಅರ್ಧ ಕಪ್ಪುದಾತ್ ಕಪ್ಪು ಕಡ್ಲೆನ ಒಂಜಿ 2-3 ಸಿಟಿ ಕೊರ್ದು ಬೇಯ್ಪದ ರೆಡಿ ಮಲ್ತಿದ್ದು ಇತ್ತೆ ಒಂದಿನ ರಾತ್ರಿ ಇಡೀ ನೆನೆಪೆರ್ಲ ಪಾಡೋಡು ಸುರುಕು ಬೊಕ್ಕ ಒಂಜಿ 2-3 ಸಿಟಿ ಕೊರಿಯರ್ ಪಂದಣ ತುಲೆ ಇಂಚ ಲಾಯಕಡ್ ಬೇಯ್ಪುಂಡು ಬೇಯ್ನಾಗ ಒಂಜಿ ಚಮಚದ ಉಪ್ಪು ಬೊಕ್ಕ ಒಂಜಿ ಎಲ್ಯ ತುಂಡು ಬೆಲ್ಲ ಪಾಡ್ದಿತ್ತೆ ಇತ್ತೆನಿಕ್ ಕಟ್ ಮಲ್ದಿತ್ತಿನ ಚಿತ್ತ ಮನೊಲಿ ಪಾಡ್ಗ ಮನೊಲಿನ ತುಲೆ ಒಂಜಿ ಮನೊಲಿನೇ 4 ತುಂಡು ಮಲ್ದಿಂಚ ಸಪುರ ಸಪುರ ಮನೇಲಿ ಪಾಡ್ನಾಗ ನೀರು ಜಾಸ್ತಿ ಇತ್ತನ ಪಂದಾನ್ ತೆಪ್ಪುಲೆ ಮನೇಲಿ ಬೆಯ್ಯರೆ ಒಂಜಿ ಚೂರೆ ನೀರು ಯಾವುದು ಜಾಸ್ತಿ ನೀರು ಪಾಡಿಯರ್ ಪಂದಾಂಡ ಪೂರ ಬೇಯ್ತದೆ ಪೋಪುಂಡು ಬೋರ್ಡ್ ಪಂದಾಣಿಕ್ಲು ಸಪ್ರೇಟ್ಲ ಬೇಯ್ಪದ ಪಾಡುಲ್ಲಿ ನಾನು ಕುಕ್ಕರ್ ಲಿಡ್ ಕ್ಲೋಸ್ ಮಾಡ್ತದ್ದು ಹೈ ಫ್ಲೇಮ್ ಒಂಜಿ ಬಿಜಿಲ್ ಬೇಯ್ಪೆರಡೆ ಯಾವುದು ಒಂದು ಬೆಯ್ಯಡು ಅಪ್ಪ ಮುಟ್ಟ ನಮ್ಮ ಮಸಾಲಾಗ ರೆಡಿ ಮಲ್ತೊನ್ಗ ಮುಲ್ಪೈನ ಒಂಜಿ ಮಿಕ್ಸಿ ಜಾರ್ಗ್ 2 ಚಮಚದಾತ್ ಕೊತ್ತಂಬರಿ ಪೊತ್ತುದಿನ ಕೊತ್ತಂಬರಿ ಅಂಚನೆ ಪೊತ್ತುದಿನ ಜೀರಿಗೆ ಒಂಜಿ 1/4 ಚಮಚದಾತ್ ಅಂಚನೆ ಚಮಚದ ಕುಡಿಟ್ಟು ಒಂಜಿ ಚೂರು ಪೊತ್ತುದಿನ ಸಾಸಿಮಿ ಬೊಕ್ಕ ಒಂಜಿ 4 ದೈನ ಮೆತ್ತೆ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ 2 ಚಿಮ್ಟಿದಾತ್ ಮಂಜಲ್ದ ಪುಡಿ ಅಂಚನೆ ಖಾರಗ್ ಮುಲ್ಪ ಒಂಜಿ 5 ಪೊತ್ತುದಿನ ಉದ್ದ ಮುಂಚಿ ಬೊಕ್ಕ ಒಂಜಿ 3 ಕುದ್ದೆ ಮುಂಚಿ ಪಾಡೊಂದುಲ್ಲೆ ಬೊಕ್ಕ ಪುಳಿ ಪಾಡ್ನಾಗ ಮಾತ್ರ ತೂದು ಪಾಡೊಲ್ಲೆ ದಯಪಂಡ ಕೆಲವೊಂಜಿ ಮನೊಲಿ ಪರ್ಂದದ ಕೆಂಪು ಉಪ್ಪುಂತುಲೆ ಅಂಚಿನ ಮನೊಲಿ ಆಂಡ ಪುಳಿ ಬೋಡು ಉಂದಿಜ್ಜಿ ಐಟಿ ಪುಳಿ ತಂಶ ಉಪ್ಪುಂಡು ಒಂಜಿ ವೇಳೆ ಇಜ್ಜಿ ಪಂದಾಣ ಒಂಜಿ 2 ಬಿತ್ತದ ಅಂದಾಜದ ಪಾಡೊಲ್ಲೆ ಅಂಚನೆ ಒಂಜರಿ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಚೂರು ನೀರುಳ್ಳಿ ಕಟ್ ಮಲ್ತದ ಪಾಡೊಂದುಲ್ಲೆ ಬೊಕ್ಕ ಒಂಜಿ 4 ನೀರೆ ಪೋತುದಿನ ಬೇಸೊಪ್ಪು ನಾನೊಂದೇನು ಸುರುಕು ಪೊಡಿ ಮಂತೊಲ್ಲೆ ಸರಿಟ್ ಪೊಡಿ ಆಯ್ ಬೊಕ್ಕ ಒಂತಂತನೆ ನೀರು ಪಾಡ್ದು ಗಟ್ಟಿ ಪೇಸ್ಟ್ ಮಲ್ತೇನೆ ಅಂಡ್ ತುಲಿಂಚ ಸಣ್ಣ ಪೇಸ್ಟ್ ಅವಡು ಮಸ್ತ್ ತೆಲ್ಪು ಮಲ್ಪರೆ ಪೋಡ್ಚೆ ಗಟ್ಟಿ ಎಪ್ಪಾಡು ನಾನು ಕೊಂಜಿ ಇಲ್ಯ ತಾರೆದ ಅರ್ಧ ಗಡಿ ತಾರೆಯನ್ನು ಪೆರೆದು ಪಾಡೊಂದುಲ್ಲೆ ತಾರೆ ಪಾಡಿ ಬಕ್ಕ ಮಿಕ್ಸಿನ ಒಂಜಿ 4 ಸುತ್ತು ತಿರ್ಗಾರನ ಅಂಡ್ ಒಂಜೋಳಿ ನಿಕ್ಲಿಗೆ ಫುಲ್ ಡ್ರೈ ಬೋರ್ಡ್ ಪಂದಾಣ ಮುಂಚಿ ಸಾಮಾನಿಗೆ ನೀರು ಪಾಡಂದೇನೆ ಪುಡಿ ಮಂತೊಲ್ಲೆ ಬೊಕ್ಕ ತಾರೆ ಪಾಡ್ದು ಒಂಜಿ 2 ಸುತ್ತು ತಿರ್ಗಾರನ ಅಂಡ್ ಅಂಚನೆ ಮುಲ್ಪ ಮನೋಲಿಲ್ಲ ಲಾಯ್ಕಡ್ ಬೇಯ್ದುಂಡು ಮಸ್ತದಲ್ಲ ಕಲರ್ದೆಲ್ಲ ಪೋತುಜಿ ಐಕೆ ಪಣ್ಣೆ ನೀರು ಒಂಜಿ ಚೂರು ಕಮ್ಮಿ ದಿಯರ್ ಪಂದಾಂಡ ಸರಿ ಆಪುಂಡು ಒಂಜಿ ಸಿಟಿ ದಿಂಡ ನಾನು ಒಗ್ಗರಣೆಗೆ ರೆಡಿ ಮಲ್ತೊನ್ಗ ಒಗ್ಗರಣೆಗೆ ಮುಲ್ಪ ಒಂಜಿ 2-3 ಚಮಚದಾತು ತರದನ್ನೇ ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚೈನೆ ಒಂಜಿ ಅರ್ಧ ಚಮಚದಾತು ಸಾಸಿಮಿ ಸರಿಟು ಪುಡವನಡು ತೊಕ್ಕನಿಕ್ ಒಂಜಿ 2 ಗುದ್ದುದಿನ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಚೂರು ಬೇಸೊಪ್ಪು ನಾನು ಒಂತಂದು ಕೆಂಪಾಪನ ಊಟ ಫ್ರೈ ಮಲ್ತೊನ್ಗ ಇತನಿಕ್ ಕಡೆದಿತ್ತಿನ ಅಂಚಿನ ಅರೆಪುನ ಪಾಡೊನ್ಗ ಅರೆಪು ಪಾಡ್ನಾಗ ಗ್ಯಾಸ್ನ ಮಾತ್ರ ಐನಾತ್ ಮೆಲ್ಲ ದೀವೊಲ್ಲೆ ನಾನು ಅರೆಪು ಲಾಯ್ಕಡ್ ಕಾಯೋಡು ಒಂಜಿ 2-3 ನಿಮಿಷ ಗ್ಯಾಸನ್ನು ಮೆಲ್ಲ ದೀದಿ ಇಂಚೆನೆ ಕಾಯವೊಲ್ಲೆ ನನನಿಕ್ ಅರೆಪುಗು ಬೋಡೈನಾತ್ ಉಪ್ಪು ಪಾಡೊಂದುಲ್ಲೆ ಕಡ್ಲೆ ಬೊಕ್ಕ ಮನೊಲಿಗೆ ನಮ್ಮ ಉಪ್ಪು ಪಾಡದೆ ಬೇಯ್ಪದಿನ ಅಂಚದ ಅರೆಪುಗೆ ಏತ್ ಪೋಡುತ್ತಲೆ ಆತೆ ಪಾಡ್ನಾಂಡು ಅಂಚನೆ ಒಂಜಿ ತುಂಡು ಬೆಲ್ಲ ನನನಿಕ್ ಬೇಯ್ಪದಿತ್ತಿನಂಚಿಂತ ಕಡಲೆ ಮನೊಲಿನ ಪಾಡೊನ್ಗ ಸರಿಟ ನೀರು ಅರ್ತದ ಪಾಡೊಲ್ಲೆ ಪಾಡಿ ಬೊಕ್ಕರ ಲಾಯ್ಕಡ್ ಮಿಕ್ಸ್ ಮಂತೊಲ್ಲೆ ಬೊಕ್ಕ ಒಂಜಿ 2 ನಿಮಿಷ ಮುಟ್ಟ ಗ್ಯಾಸ್ ದಿ ಎರಂಡ್ ನನ್ನ ಲಾಸ್ಟಿಗೆ ನಿಕ್ ಬೋರ್ಡ್ ಪಂದಾಣ ಒಂಜಿ ಚೂರು ಕಟ್ ಮಲ್ತದ ಕೊತ್ತಂಬರಿ ಸೊಪ್ಪನ್ನ ಪಾಡೊನೊಲಿ ಇತ್ತೆ ನಮ್ಮ ಕಡ್ಲೆ ಮನೊಲಿ ಕಜಿಪ್ಪು ರೆಡಿ ಆಂಡ್ ಟೊಮೆಟೊ ಸಾರು ಒಂಜಿ ಸೈಡ್ ಇಡಿತ್ತಂಡ ಲಾಯ್ಕ್ ದವಣ ಸಾಪುಂಡು ಸರಿ ಅಂಚನೆ ರೆಸಿಪಿ ಇಷ್ಟ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪುಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬೈ ಬೈ.